ತಂಚಾಕನಿ ಇನ್ನು ಚೌಲಿ ಆತನ ಇನ್ನು ಸರಿ ಆತನ ಬಲ್ಲ ನಡೆ ಪಾತೆರ ಆಕೆರಜ್ಜಿ ಹಾಕುಜಿ ಬನ್ನೆತ ಬಲ್ಲ ಪಾತೆರ ಒಂದು ಬತ್ತಿನಕ್ಲು ಪೂರ ಚೆಂಡೆಗೆ ಬಿಟ್ಲಕ್ಕೆ ಎಂತ ಹಾಕದೆ ಹೋಗ್ತೀನಿ ಮಾರ್ರೆ ಪೆಟ್ಟದಿಂದ ನಮಸ್ ಅಂಚತ ಚಂದ್ರು ಬಂಡು ಬಂಡು ಆಕೆರೇ ಇದ್ದೀನಿ ಹಾಕಿ ಹತ್ತು ಮಾರ ಕೈದಿರ್ತೀನಿ ಬುಕ್ಕ ಪಾತೆರ ಎಂಜಿನ ಬತ್ತಿನ ಬಲ್ಲ ಇಡಲ್ಲ ಪಾತೆರನ್ನ ಕೈ ಕಾರದೆ ಇರ್ಬೋದು ನೋಡ ಅದು ಚಂದ್ರು ದಾದಿ ಈ ಗಿರಿಧರನ ಒಲ್ಲ ತುಯ್ಯ ಗಿರಿಧರನ್ ನಾನು ತಗೊಂಡ್ರೆ ಅಟ್ಟದಿ ನಾಂಡಣ್ಣ ತಾನೆ ಅಂಚತ್ತು ಮುರಣಿನ ಮಾಮಣ್ಣನ ಸಾವುಗಾರಿ ಅಂದ ಈ ಸಾವುದಾನಿ ಮಧ್ಯಾಹ್ನಗೂ ಒನಸಗು ತುಂಬ ಕಕ್ಕೆಗೆ ದೀಪುಂಡು ಬಂದ ಒಂದು ಕ್ರಮ ಉಂಟು ಅವಂದು ಮಧ್ಯಾಹ್ನ ಮುಟ್ಟ ಕಕ್ಕೆ ಬೈದಿನೇ ಜಿಂದು ಓ ಕಕ್ಕೆ ವೈಜಿ ಬೈಜಿ ಅಂಜನೆ ಪೆತ್ತ ಗುರ್ನಿ ಬೊಕ್ಕ ಮಾಮಣ್ಣ ಬಂಡೆನ ಬುಡಿದಿ ನಮ್ಮೆ ಅದೇ ಈ ಪೊಂಜನಕ್ಲಿಗೆ ಸಂಶಯ ಜಾಸ್ತಿ ಆಯ್ತಾ ತಾನಣ್ಣ ಈ ಕಕ್ಕೆ ಬರಂದಾರ ಆಲೆ ಕೊಂಚ ಸಂಶಯ ಮಾಮಣ್ಣಗ ಮೋಕ್ಷ ತಿಕ್ಕುದು ಪೋದ ಅನ್ನ ಅದೇ ಅಂಚಾಲ ಬಂಡಲು ಈರು ಜೋಯಿಸರ್ ನಡೆ ಒಂದು ಪ್ರಶ್ನೆ ಹಿಡಿಕೆ ಎಂದು ಬಲೆ ಬಕಾಲ್ ಬನ್ನಗ ಆಪುಜಿ ಬಂಡ್ರ ಬಂಡ ಅತಿ ಅಂಚನೆ ಜೋಯಿಸರ್ ನಡೆ ಪಿದಾಡ್ನಾಗ ಸಾಧ್ಯತೆ ಅಂತ ಗಿರಿದರೆ ದಿಕ್ಕೆ ನಮ್ಮ ನಮ್ಮ ಗಿರಿಧರನ್ ಆಡ ಮಾತ ವಿಷಯ ಬಂಡೆ ಆತ ಕೊಡ್ತಾನ ಬಂಡಿ ಈ ತೆಲ್ಲೆ ವಿಷಯಕ್ಕೆ ಈರ್ದಾಗನ್ನ ಬೋಪನು ಕೊಂಚ 300 ರೂಪಾಯಿ ನಡೆ ಕೊರ್ಲಿ ಯಾನು ಜೋಯಿಸರ್ ನಡಬಹುದು ದಾದಂದು ಕೇಂದ್ರ ಬರ್ತದೆ ಈರಡ ಪಂಪೆ ಅಂತ ಅದೇ ಅಂಚ 300 ರೂಪಾಯಿ ಪತಂ ಪೋಯಿನ ಗಿರಿದರೆ ಕಂಡದ ಕರೆಕ್ಟ್ ತುಯರೆಜ್ಜಿ ಎಂದು ಎಡ್ಡೆ ಜಂಟನೆ 300 ರೂಪಾಯಿ ಕೊಡ್ತಾರ ಮಾರ್ರೆ ಓದು ಗಿರಿಧರಣ್ಣ 300 ರೂಪಾಯಿ ಕೊಡ್ತಾರ ತಣ್ಣ ಆ ಜನ 300 ರೂಪಾಯಿ ನಿಂಗದು ಓಳು ಗಿರಿಕಿಟ್ಟಿದಲ್ಲ ಗಿರಿಯೋದುಂಟು ಅದನ್ನ ಪುರಾಣಿ ನಾನು ಇಂಚೆನೆ ಆ ಜನ ಮಂಗೆ ವಾಲ್ದಿ ನಿನ್ನ ಬೊಕ್ಕ ಎಂಚ ಎನ್ನ ದೊಡ್ಡಮ್ಮನ ಮಗಳನ್ನ ಮೆಟ್ಟಿ ಭಯಂಕರ ಕುಲೆತ್ತಪ್ಪದ್ರಿ ಕುಲೆ ಬರ್ಬು ಅಂಚೆ 7 ಜನ ಕೇಳ ಮಂಡ್ಯಾರ ಕುಲೆ ಉಡ್ಪೋಡು ಬೊಕ್ಕ ಎಂಕಿ ಜೋಯಿಸೇರ್ನವರ ನಂಬಿಕೆ ಜನ ಅಂಚೆ ಒಂದಿನ ಗಿರಿಧರಣ್ಣ ದಿಕ್ಕಿ ಯಾನ್ ವಿಷಯ ಬುರಬಂಡೆ ದೊಡ್ಡಮ್ಮನ ಮಗಳನ್ನ ಮೆಟ್ಟಿ ಭಯಂಕರ ಕುಲೆತ್ತಪ್ಪದ್ರ ಕುಲೆ ಉಡ್ಪೋಡ್ಗೆ ಆಯ್ಕೆ ನೀನು 1,500 ರೂಪಾಯಿ ಖರ್ಚು ಮಾತ್ರ ಐತೆ 1,500 ರೂಪಾಯಿ ಎನಡೆ ಕೊಡು ಯಾನ ಕುಳೆ ಬಿಡ್ಪಾವೆ ಅಂದ 1,500 ರೂಪಾಯಿ ಪತ್ತೊಂಬೋಯಿನ ಗಿರಿಧರಣ್ಣ ಒಂಜಿ ವಾರ ಬತ್ತೇಜಿ ಗೊತ್ತು ಮುರಾಣಿ ಅನ್ನ ಕಣ್ಣಿಗೆ ಊರ್ನ ಜನ ಅಂದ ಬೊಕ್ಕ ಕುಲೆ ಬಿಡ್ಪಾಯ ಕುಳೆ ಬಿಡ್ಪಾದ ಎಂಚ ಒಂಜಿ ಬೊಲ್ದುದ ಪ್ಯಾಪಾಡ್ ಕುಲತ್ತ ಚಿತ್ರ ಹೊಡ್ಬೋದ್ರಿ ಜನ ಅವಾಗ ನಿನ್ನಲ್ಲ ಮಂಗೇನೆ ಮಂತಿನಿ ಬೊಕ್ಕೆಂಚಿ ನಾವು ಅವಾಗ ಎನ್ನ ಮುನ್ನೋದಲ್ಲ ನಿನ್ನ ಒಂಜಿ ಹೇಳ ಹೋಯ್ಲಿ ರಡ್ಡು ಜನತ ಒಂಜಿ ಸಾರತ್ತ ಹೆಣ್ಮನೋದು ಹೋಯ್ ಅನ್ನ ಎನ್ನ 1,500 ಪೋಯಿನ ಬೋಂಡು ಈರ್ನ 300 ರೂಪಾಯಿ ತಿಕ್ಕೊಡೋದು ಲೆಲೆ ಆ ಜನ ಲೆಲೆ ವಾಡೊಂದು ವರ್ಣ ಕೊರ್ಲುಲಿಗೆ ನಿಖಲು ಬಾರಿ ವೇಗ ಬೈತಾರ ನಾನು ಬಾರಿ ಮಲ್ಲ ಸಾಧನೆ ಹೊಲ್ತು ಬರ್ತೀನಿ ಹೆಚ್ಚಿನ ಸಾಧನೆ ಕಾಲೇಜ್ ಒಂಜಿ ಬೈರಸ್ಗೆ ಒಂಜಿ 15 ಜಲ್ಲಿಗಲ್ಲು ಕಟ್ಟನಿ ಚೈನಾದ 45 ಜನಕ್ಕೆ ಡಿಬ್ ಡಿಬುಡ್ನಿ 45 ಜನಲ ಪಡ್ಚ ಅಗಲಿ ನಲ್ಪ ಕಬಾಬುದ ಗಾಡಿ ಕಬಾಬು ಮಂತು ಕೊರಿಯರ ಸೀದಾ ನೀ ಮಂಡದಿ ಅಂಜ ಒಂಜಿ ವಿಷಯ ಮಂಡ್ರೇನೆ ಮೂರ್ಖನಿಗೆ ಬುದ್ಧಿಯನ್ನು 100 ಕಾಲ ಬೇಲಿದರೆ ಗೋರ್ಕಲ್ಲ ಮೇಲೆ ಮಳೆ ಸುರಿದಂತೆ ಸರ್ವಜ್ಞ ಒಂದ ಈ ನಮ್ಮನೆ ಬರ್ಸ ಬರ್ತದಲ್ಲ ಆರ್ನ ಬೋರ್ವೆಲ್ಡ್ ನೀರಾತಿ ಸಿಗತ್ತಾನ ಬೋರ್ವೆಲ್ಡ್ ನೀರಾಯ್ಜಿನ ಬಿರವು ನಲ್ಲಿಡು ನೀರುಂಡು ನಿನ್ನ ಪೆದಂಬೋಡ್ತಿ ಚಮ್ಮಕುಳ ಮಗನಿಗೆ ನಿಖಿಲಿಗೆ ಸರ್ವಜ್ಞರ ದಾದ ಬಂತಿರಂದು ಗೊತ್ತುಂಡ ಸರ್ವಜ್ಞರ ದಾದನೇ ಬನಡಿ ಆ ಜೋಯಿಸರ ದಾದ ಬಂತಿರಂದು ಬನವನ ಈರು ಬಂಡಿ ಲೆಕ್ಕನೆ ಈರ್ನ ಮಾಮಣ್ಣಗ ಮೋಕ್ಷ ತಿಕ್ಕದನ್ನ ಇತ್ಯಂದಕ್ಕೆ ಏನ್ಯಾರೆ ಈರ್ನ ಕೈ ಹಿಡ್ದು 300 ರೂಪಾಯಿನ ಬತ್ತೊಂದು ಯಾನ ಜೋಯಿಸೇರ್ನ ಇಲ್ಲ ಬೇರೆ ಎಂಚ ಮೋಕ್ಷ ತಿಕ್ಕನಿಗೇನ ಮೋಕ್ಷ ತಿಕ್ಕುನ ಹಿಡ್ದು ಎಂಕ ಜೋಯಿಸೇರ್ ನಡೆ ಬಾರೆ ರಿಕ್ಷಾ ತಿಕ್ಕದು ನೀ ಬಂಗೋಡು ಅಂಜ ಬೋಣಾಗ ಜೋಯಿಸೇರ್ ಒಂಜಿ ಟೇಬಲ್ ಎದುರು ಕೂರ್ಸುವಾಡ್ದು ಕುತ್ತಗುಳ್ಳು ಒಂದಿರು ಒಕಾರ ತರೆಕ ಮಿತ್ತೊಂದು ಎಲ್ಲ ಬೋರ್ಡ್ ಕೂಡ ಬರೆದಿರು ದಾದ ಬರೆದಿರು ಒಂದೊಂದು ಪ್ರಶ್ನೆಗಳಿಗೆ ತಲಾ 1,000 ರೂಪಾಯಿ ಅಂತೆ ಪಾವತಿಸತಕ್ಕದ್ದು ಈ ಪಾವತಿಸಿಯನ ಓಲ್ತಿಯ ನಮ್ಮಲ್ತು ಪಾವತಿಸವಣ್ಣ ಈರು ಕೊಡ್ತೀನಿ ಒಂಜಿ 300 ರೂಪಾಯಿ ಅದು ಹಿಡ್ದು ಬೊಕ್ಕ ಎನ್ನಡು ಒಂಜಿ 500 ರೂಪಾಯಿ ಇತ್ತಂಡು ಐನು ಒಟ್ಟು ಬರ್ತಿ ಮಲ್ತದ್ದು ಒಂಜಿ ಸಾರ ಮಲ್ತದ್ದು ಜೋಯಿಸೇರ್ನ ಕೈಗೆ ದೀಯನಿ ಅಣ್ಣ ಆಜಿನೂದು 300 ಒರ್ಮನು ನಂದೆ ಕೂಡ 100 ರೂಪಾಯಿ 100 ರೂಪಾಯಿ ಜೋಯಿಸೇರ್ನೆ ತೆತ್ತೊಂದು ಒಂಜಿ ಸಾರ ಬರ್ತಿ ಮಲ್ತದ ಅರೇಕೆ ಕೊಡು ಅಂಜೆ ಜೋಯಿಸೇರ್ ಕವಾಟಿಗೆದ ಕಾಯಿ ನಿಂಚ ಬರ್ಂಬುದು ಪುಂಡಿ ಮಲ್ತದೆ ಇಂಚ ಉಂಡೆ ಮಲ್ತದೆ ಇಂಚ ಮಲ್ತದ್ದು ಜೋಯಿಸೇರ್ ಕವಾಟಿಗೆ ರಾಸಿತು ಏರು ಬೇರೆ ಇರ್ನ ಮಾಮಣ್ಣಗ ಮೋಕ್ಷ ದಿಕ್ಕದಿಗೆ ಹೌದಾ ನನಗೆ ಮೋಕ್ಷ ದಿಕ್ಕದಿಗೆ ದಾನೆಂದು ಬಂಡ ಆರೆ ಸಾವುದಾನೆ ನಿಕಲು ಕತ್ತಲೆಗೆ ಉಲೈಲೆಪ್ಪಿನ ಕಾರ್ಯಕ್ರಮಗ್ ಇಲ್ಲಗ ಬರಿಯರೆಂದು ಇಲ್ಲದ ಗೇಟು ದಡೆ ಮುಟ್ಟ ಮಸ ನೋಡ್ದು ಬೈದೇನೆ ಅಡೆ ಊಟ ಬೈದೆ ಮಗಕ್ಕೆ ಉಲೈ ಜಾಲಿಗೆ ಬರಿಯರದೇ ಇರೈತಿ ಹೌದಾನೆ ದಾವಣ್ಣ ನಿಕಲ್ನ ಜಾಲುಡು ಡಿಜೆ ಗುದ್ದೊಂದುಂಡು ದಾಲ ಪೋಪೆ ಅರವಕ ದುಂಬುಲ ಆರ್ಟ್ ಟೆಕೆ ಟೆಕೆದೇ ಸೈದಿನಿ ಹಾರ್ಟ್ ಅಟ್ಯಾಕ್ ಆಗಿ ನನ್ನ ಬಿರ ಬತ್ತನ ಡಬಲ್ ಟೆಕೆ ಟೆಕೆ ಹೊಂಡದು ಒಂಜಿ ರಿಕ್ಷೋ ಕೈ ಬತ್ತದು ಬಿರ ಬೋಳೂರು ಮಸನೋಗಿ ಬೋತೇರಿಗೆ
ಅಂಜೆ ಇರ್ನ ಮಾಮಣ್ಣಗ ಮೋಕ್ಷನೇ ಮೋಕ್ಷ ತೆಗೆದೀಗ ಅಪ್ಪ ಪರಿಹಾರ ಪರಿಯರೆ ಎಂಕ್ DSP ಪ್ಲೈನ್ ಅವ್ರೆ ಓಟಿ ಯಾನ ಪರಿಹಾರ ಕೇಳಿಯತ್ತು ಐಕ್ ಪರಿಹಾರ ಬಡೋನಿ ನಿಮೂರ್ತಿ ಬಂದು ದಾಲ ಇಜ್ಜ ಅಂದು ನೀವು ನಿವೃತ್ತಿ ಅಂತೀರಿ ಹೌದಾದ ನಿವೃತ್ತಿ ಉಂಟು ದಾದ ಅಂಡ ಒಂಜಿ ಕುಳೆತ್ತ ಒಂಜಿ ಬ್ಲಾಕ್ ಅಂಡ್ ವೈಟ್ ಫಟದ ಎತ್ತದಿ ಎರೆ ಅಂತೀರಿ ಕುಲೆತ್ತ ಫೋಟ ಕುಲೆ ನೋಡೆ ನಾಡದು ಅಲ್ಲ ಅಲ್ಲ ವಿರೋಧ ಒಬ್ಬ ಅವು ಕುಳೆ ಎತ್ತಪ್ಪ ಅವು ಕಾಲೆ ಅವು ಒಲ್ತುರ್ದು ನಂಗೆ ತಿಗದು ನಂದು ದೇವರಿಗೆ ಗೊತ್ತು ಐನು ಕಡಪುಡ್ಜಿನ ನಂಗೆ ಸೊಡ್ದೆ ಇಜ್ಜಿ ಅವೆರ್ದು ಬೊಕ್ಕ ಈತ ಮಲ್ಲ ಒಂಜಿ ಬೊಳ್ಳಿದ ಪಾಪೆ ಅವಳಿಗೆ ಬುಳ್ಳಿದ ಪಾಪೆ ಈತ ಮಲ್ಲ ಬೊಳ್ಳಿದ ಇದು ಕುಲೆ ಅಂತ ತಾನೆ ಅವ್ರನ್ನ ಈತುದ ಬೊಳ್ಳಿದ ಪಾಪೆ ಎಲ್ಲ ತಿಕ್ಕೊಂಡಿರಿಗೆ ಪಾಪತ್ತಾನ ದೂಪೇನ ಅಜಾಂಡ ಇತ್ತೆ ಹೋಪೆ ಈ ಪೋಮಾನ ಮಂಡೆ ಚಾಲ್ ಮಾಡ್ತೇನೆ ನಾನು ಯಾನ ಸ್ವಲ್ಪ ಇಬ್ಬರ ಬಂದೆ ಹೋಯ್ತು ಈತ ಮತ್ತ ಆಯ್ನ ಹಿಡ್ದು ಬೊಕ್ಕ ಒಂಜಿ 2,000 ರೂಪಾಯಿ ಇದ್ದತ್ತ ಖರ್ಚು ಇನ್ನೊಂದು ಜೋಯಿಸಿರುವಂತೆ ಅಂದ ಅವ್ರು 2,000 ರೂಪಾಯಿ ಅನ್ ಕೊರ್ಪೆ ಬೊಕ್ಕ ನಿಕ್ಕೊಂದು ವಿಷಯ ಗೊತ್ತುಂಟ ಓಯ್ ಎಲ್ಲಂಜಿ 13 ನಮ್ಮ ಓಟು ಡಿಕ್ಲೇರ್ ಆಂಡ್ ಎಲೆಕ್ಷನ್ ನಮ್ಮ ಪಂಚಾಯತ್ ಓಟಿತ್ತು 13 ನಾಂಡು ಬಚ್ಚ ನನ್ನ ನಂಗೊಂಜಿ ಬದುಕೇರೆ ಬಂಗೆ ಜಾತ ಅವೆಂಚ ಮಧ್ಯಾಹ್ನ ಮುಟ್ಟ ಒಂಜಿ ಬಕ್ಸೋಡು ಮಧ್ಯಾಹ್ನ ನಡೆದು ಬೊಕ್ಕ ಕೂಡ ಒಂಜಿ ಬಕ್ಸೋಡು ಅದು ಈ ಎಂಚಲ ಬದುಕು ಅಂತ ಈ ಓಟ್ ಬತ್ತ ನಡೆದವರು ಯಾನೊಂಚೂರು ಬಿಸಿ ಇಲ್ಲ ಯಾವ ಇಂಜಿನ ಹೊತ್ತು ನವೇ ಜೋಯಿಸಿರು ಅಂತೀರಿ ಒಂಜಿ 2,000 ರೂಪಾಯಿ ಇದ್ದತ್ತು ಖರ್ಚು ಇನ್ನು ಅಂತೀರ 2,000 ಏತೇ ಕಾಸು ಖರ್ಚಿತ್ತನಲ್ಲ ಯಾರು ಕೊರಪೆ ನಿಕ್ಲಿ ವ್ಯವಸ್ಥೆ ಅಂತಲಿ ಬರ್ಬೆ ಯಾನೊಂಜಿ 5,000 ಖರ್ಚು ಇನ್ನೊಂದು ಬಂತ ಮಾರ್ರೆ ಏತುಲ ಕೊರಿಯರ ತಯಾರಿತ್ತು ರಾತ ಓ ಅಣ್ಣ ಉರಿ ಏತಲ ಕೊರಪೆ ಒಟ್ಟಾಸಿ ಕಟ್ತೊಂದು ಬಾರ ಬಲ್ಲಿ ಅಣ್ಣ ಕೊರಂಡ ಗಡಿಪಿನೇ ಬಗ್ಗೆ ಎಂಜಿನ ಎಂಚಿನ ಕೊರೋನಾ ಹೊಡ್ದದ್ದು ನಮ್ಮ ಲಕ್ಕ ಸೋತ ಅವತ್ತೇನ ಒಂದು ನಿನ್ನ ದನಿಕ್ಲು ಬೀರುಕ್ ಮೈನೆ ಎಂಚ ಜನ ಎಂಚ ಎಂಚಿನ ದನಿ ಪಾಕಾಟ ದನಿ ಎಂಜಿ ಅಂಚೆವರ ಬಂದ್ರ ಸತ್ಯ ಬಂದ್ಪೆಂಡ ನಾನು ಮುಂದೆ ಬೆಲೆ ಬಿಡ್ಕೊಂಡ್ರೆ ಬೆಲೆ ಹೊಡ್ದು ಎಂಜಿನ V4 ಬೆಲೆ ಸೇರ್ಬಾರ V4 ದ ಬೇಲೆ ಅಣ್ಣ ಅಣ್ಣ ಈಜಂತ ಬೇಲೆ ಎಂಜಿನ ಅನುಭವ ಮುರಂದ ವಿಷಯ ಗೊತ್ತು ನಿನ್ನ ಬಾರಿ ಮಲ್ಲ ಫಂಕ್ಷನ್ ಅಣ್ಣ ರಾತ್ರಿ 2:30 ಗಂಟೆ ಆತಣ್ಣ ಪೂರ ಮಿನಿಚರ್ ಹುಲ್ಲನಗ ಮೂಜರ ಸಾರ ಮಿನಿಚರ್ ಇತ್ತಣ್ಣ ಒಬ್ಬ ಈ ಕುಲ್ಲೊಂದ ಲೆಕ್ಕ ಮಲ್ತೀನಿ ಅವಡಿ ದಾದ ಮಾಡ್ಕೊಂಡ ಬೇಲೆತ್ತ ಮೂಜರ ಸಾರ ಮಿನಿಚರ್ 2:30 ಗಂಟೆ ರಾತ್ರಿ ಅಣ್ಣ ಎಂಚಾಣ ಫಿನಿಶ್ ಮಾಡ್ತೆ ಈ ಜನ ತಂದು ಫೋನ್ ಮಾಡ್ತೀನಿ ಗಾಡಿ ಗಾಡ ಪುಡ್ಲೆ ಬಣ್ಣ ಆ ರಾತ್ರಿ ಡಿ ಜನ ಗಾಡಿ ಗಾಡ ಪುಡ್ತಾನ ಅಣ್ಣ ಒಕ್ಕ ಆತ ರಾತ್ರಿ ಅಂತರದ್ದು ಇಡೇ ಮುಟ್ಟ ಬೈದಿನಿ ಎಂಜ ಜನರೇಟರ್ ಇಟ್ಕೊಳ್ಳೋ ಒಂದು ಬೈದಿನ ಟಯರ್ ಇತ್ತನೇಟ್ರ ಅನ್ರಿ ಪಾತರ್ಲೆ ಅವು ಪೋಯ್ ನಮ್ಮ ತೊಕ್ಕೊಟ್ಟು ಬಾರ್ದು ವರ್ಕ ತುಕ್ಕೋಟು ಇದೆಯಾ ಇರ್ದು ಅವೇ ತೊಕ್ಕೊಟ್ರು ಬಾಡಿರೋ ಅಣ್ಣ ಗಂಗಸರ ಮಾಡ್ತಿ ಬಗೆ ಮಿನಿಚರ್ ಮಾಡ್ತಿ ಅತ್ತ ನಿಕಲಿ ಮಿನಿಚರ್ ಬಾಡ್ರೆ ಮುಲ್ತುರ್ದು ತೊಕ್ಕೊಟ್ರು ಮುಟ್ಟ ನಿಕಲ ಸಾವು ಹೋಪಿನ ನಿಕಲ ಸಾವು ಹೋಪುಣ್ಯ ತೊಕ್ಕೊಟ್ರು ಮುಟ್ಟ ಆ ಮಿನಿಚರ್ ದ ಕೊಡಿನ ಮೂಲು ಪ್ಲಗ್ ತಿಕ್ಕದ ಮೂಲು ಸ್ವಿಚ್ ಬಂಡವಳು ತೊಕ್ಕೊಟ್ಟು ಬತ್ತುಜ ಓ ಅಣ್ಣ ಮಿನಿಚರ್ ಈ ಜನತ್ತ ತೊಕ್ಕೋಟು ತಿಡಿ ತೊಕ್ಕೋಟೆ ಹೊತ್ತು ರಾಮ ಬಾನೆ ಎಂಕೆ ಇರ್ದು ಬಾರಿ ಮಲ್ಲ ಒಂಜಿ ಸಾಕಾರ ಅವಡಾವೆ ಬಾನೆ ಎಂಗೊಂಜಿ 15-22 ಸೈಜ್ ದ ಒಂಜಿ ಪೀಸ್ ಸಾಮಿಯಾನ ದಿಕ್ವ ನಿಕ್ಕಿದೆ ಸಾಮೇನ ಎಂಗ ಬಾಸಾಲೆದ ದೊಂಪ ಬುಡಿಯರೆ ಬಸಳೆ ದೊಂಪಲಿನ ತಿಗಲೆ ಬಿಡೋನು ಈ ಪಾತಾಡ್ತಿ ಮನೆ ವಾರ್ತ ಲೋಕ ಜಿನಿಕ ಬರಪ್ಪ ಬರಬೇವು ನೀವು ಶುಭಕರ ಇದು ನನ್ನ ಟೆಂಪೋ ಬಿಡೊಂದು ಮತ್ತೆ ಮಾರ್ಗುಡೆ ಬೋನು ಅಂತ ಜಾಗೃತಿ ಇಡ್ಬೋಳ ಅವಳವಳು ಮತ್ತೆ ಗುಂಡಿ ಗುರಿಂಡು ಅಂತ ತೂವೊಂದು ಹೋವಣ್ಯ ಎಂಕ್ಲೆಗ್ ಬುದ್ಧಿ ಬಂದ್ರೆ ತುಂಬು ನಿನ್ನ ಬಗ್ಗೆ ಒಂಚೂರು ಆಲೋಚನೆ ಮಾಡು ಎನ್ನ ಬಗ್ಗೆ ಅಂದಲ್ಲ ಆಲೋಚನೆ ಮಾಡ್ಕೊಡುಂದಲ್ಲ ಇಜ್ಜಿ ನಮ್ಮ ಏತ ಮಲ್ಲ ಗುಂಡಿಗೆ ಬೂರಿ ಎಲ್ಲ ಕಾಂಡೆ ಮುಟ್ಟ ಅವಲೇಜ್ ಎತ್ತದು ಮಧ್ಯಾಹ್ನ ನಾಲ್ಕೊಂದು ಇಲ್ಲ ವಾಕಲ್ಗೆ ಬರುವ ನಿಕ್ಕೊಂಚೂರು ಭವಿಷ್ಯ ಉಂಡತ್ತಂತೆ ಜಾಗೃತಿ ಹೋವಣ್ಯ ಈ ಹಿಂಗ್ ಚಾಲಿನಟೆ ಎಂಕ ತಲೆದೆಟ್ಟು ನೆನಪೇರ ಆಗುತ್ತಿ ಅತ್ಯ ಏನ್ ಅನ್ನೆತ್ತ ಈ ನಮ್ನೆ ಮುಂಕೂಟ ಪಡ್ದು ಗ್ಯಾನಿಜ್ಜಂತೆ ಆ ರೋಡ್ ಸೈಡ್ ಅಂಗಡಿ ಬಾಗಿಲು ಜಪ್ಪತ್ತ ದಾದ ಅವಸ್ಥೆ ನಿನ್ನ ತುಮಿನಕುಲ್ ಮತ್ತ ಪನ್ಪುನಿ ದದಗೆ ನಿನ್ನ ಅನ್ನೆ ಆ ನಮ್ಲೆ ಪರ್ನಾಗ ಮೆಗ್ಗೆ ನೆನಕ ಕೇಂದ್ರ ಪೂಜಾನ ಯಾನೇ ಏರ್ರ ಕೇಂಡದು ಬರ್ಪುಣ ಮಾರೆ ಈಗ ಎಂಡ ನಿಕ್ಕು ಹೋಲ್ತಿಯನ್ನ ಅಮ್ಮ ಅದು ಕೊರ್ಬಿನೆ ನಿಕ್ಕು ಪನ್ಪೆತ್ತ ಎಂಕ್ ಮರ್ಲು ಅದೇ ಈವನ್ ಜ್ಞಾನ ಎಲ್ಲಿಂಡೆ ಪನ್ನೀರ್ ಗಾದ ತಪ್ಪುಂಡು ನಿನ್ನೆ ಎಂಜಿನ ಅದೇ ಎಲ್ಲಿಂಡೆ ಪನ್ನೀರ್ ಗಾದ ತಪ್ಪುಂಡು ಅತ್ತೆ ಓ ಈ ಮೂಕು ಮುಟ್ಟ ಬರ್ಪ ಏ ಪೇಪ ಬರ್ಪ ಯಾ ಮೂಂಕು ಮುಟ್ಟ ಬರ್ಪುಣೆ ಅತ್ತ ಮಾರೆ ಧ್ಯಾನ ಪರಿ ಬೊಕ್ಕ ಮೂಂಕು ಮುಟ್ಟ ಆಪುಣಿ ಅದು ನಿಕ್ಕೆ ಇಲ್ಲದ ಬಗ್ಗೆ ಅವಡು ಈ ಲಡ್ಪುನ ಎಂಕಲ ಬಗ್ಗೆ ಅವಡು ಒಂಜಿ ಚೂರಡಲ ಆಲೋಚನೆ ಉಂಡಾ ಎಂಕಿ ಎನ್ನ ಬಗ್ಗೆ ಆಲೋಚನೆ ಅಲ್ಲಿ ಬೇರೆ ಉಡ್ಸೋದಿಜ್ಜಿ ಮಾರೆ ದಿ ಬೊಕ್ಕ ಎನ್ನ ಇಲ್ಲದಾಗಲಾಗೆ ಆಲೋಚನೆ ನೇ ಇಲ್ಲೇನ ಅಲ್ಲ ನಿಕ್ಕೊತ್ತುಂಡ ಮುರಡಿ ಮೇನ ಕಾಲೇಜ್ ಬಸ್ ಸ್ಟ್ಯಾಂಡ್ ಪಡ್ಡ ಗಿರ ಒಂದುಲ್ಲೆ ಅದ ಗುರ್ತ ನಿಕ್ಕದೇನ ಫ್ರೆಂಡ್ ಒಟ್ಟಿಗೆ ಕೇಂಡಲ್ ಮಾರೆ ದಾದಾಗೆ ಅಲ್ಲಿ
ಅಲೆ ಅವನಿನ ಅಣ್ಣೆ ತಂದು ದಾದ ಪರಡು ಅಣ್ಣೆಂದು ಪರಡ ಅಣ್ಣೆಂದು ಬಣ್ಣಿಯರೆ ನಿಕ್ ನಾಚಿಗೆ ಆಪುಂಡೆ ನನ್ನ ಮೆಕ್ಕಿಂದು ಬಣ್ಣ ಮರ ಇಲ್ಲಿ ನಂಗೆ ಹೋಗ್ಲ ಆಪುಂಡು ನಂಗೆ DSP ಬ್ಲ್ಯಾಕ್ ಲಾಪುಂಡು ಪ್ಲೇನ್ ಲಾಪುಂಡು ಒಟ್ಟಾರೆ ಅಮ್ಮಲ್ಲ ಅಂಡ ಅಂಡ ಅತಿ ಅತ್ತ ನಿನ್ನ ಯಾರು ಹೋದ್ರೆ ಅಣ್ಣೆಂದು ಪರಡು ಬೊಕ ಯಾನ್ ಬಂಡೆ ಅವು ಎಂಗ್ಲಿಡ್ ತುಂಬ ಬೇಲೆ ಬರದಿತ್ತಿನ ಎಂದು ಅಜ್ಜಂಡ ಗಂಗಾಸರ ಅರ್ಪಿನಕ್ಲು ಮಾತ ನಿನ್ನ ಲೆಕ್ಕೊಡು ಬೇಲೆ ದಾಖಲೆಡ್ದು ಕಾಟೆ ಆಯ್ತಾ ನಮ್ಮ ಇಲ್ಲ ನಮ್ಮ ಪಪ್ಪ ಕೆಟ್ಟೆ ಮಲ್ಲಿ ಅದು ಅಂದಪ್ಪ ಆಸ್ತಿ ಮಂತೆ ಅವನು ಮೂಜಿ ಪಾಲ್ ಮಂತಲಂಕ ಪಟ್ಟಿ ಒಂಜಿ ಟೆಂಪಲ್ ಐಟ್ ತರಕಾರಿ ಸಪ್ಲೈ ಅವನು ಇದೇನು ಪುರ ನಿಂಕು ತೋಂಡ್ರೆ ಆಪುಜ ಏರು ಬನ್ನಿ ಟೆಂಪೋಡು ತರಕಾರಿ ಸಪ್ಲೈ ಆಪಿನೇನು ಬರೀಟುಂತೊಂದು ತೂಂದೇ ಉಳ್ಳಾನೆ ಅವು ತೀರ್ಥಲ್ಲಿ ಹೋಗ್ಬಿಟ್ಟು ಲೋಡ್ ಹಾಕೊಂಡು ಬಿರಾರ್ಬಿಡು ಬೊಕ್ಕೆಂಚದು ಒಂಜಿ ಹಿರಿಯಾಕ್ಲೆಗೆ ಮರ್ಯಾದೆ ಕೊಡ್ರೆ ಕಲ್ಪು ಏರು ಬನ್ನಿ ನಾನು ಹಿರಿಯಾಕ್ಲೆಗೆ ಮರ್ಯಾದೆ ಕೊರ್ಪುಜಿಂದ ಏರು ಬಂಡಿನಿಂದ ಅವರು ನಿಕ್ಕಿ ಯಾನೆ ಬಾರಡು ಗಂಗಾಸರ ಬರ್ನಾಗ ಹಿರಿಯಾಕ್ಲೆಗೆ ಮೂಜಿ ಸರ್ತಿಂಚ ರಟ್ಟ ಅವು ಹಿರಿಯಾಕ್ಲೆಗೆ ಬೊಕ್ಕೇರೆ ನಾ ಪೊಪ್ಪ ರಟ್ಟ ನಿನ್ನುಂಡತ ಎಂಕೆ ಅನ್ಯ ಬಂಡ ನಾಚಿಕಾಪುಡು ಅವ ಒಳ್ಳೆದು ನಿಕ್ಕದ ನಾಚಿಕಾವಡುಮ ಅಲ್ಲ ಅಲ್ಲ ಪಪ್ಪ ಇದ್ದೀರಿ ನಿಕ್ಲು ಏರ್ಲ ಪಾತೆರ್ರಿ ಯಾಂಗೋ ಪಪ್ಪಲ ರೆಡ್ಡಿಜಿನೋ ಪಾತೆರ್ನು ನಡುಟ್ಟು ಪಾತೇರಿ ಅಂತ ಅಕ್ಕಿವೆ ನಿಕ್ಲೇದ ನಾಚಿಕಾವಡು ನಾಚಿಕಾಗವಡಿಯ ಮೂಕು ಮುಟ್ಟು ತಿರ್ಕೊಂಡ್ರೆ ಪರ್ದು ಆಗ ನಾಚಿಕಾವಡು ನಮ್ಮ ದಾಯಿಚ್ಚ ಪರ್ಪಂಬೈ ಯಾನು ಒಂಚೂರು ಎನ್ನ ಮಂಡೆ ಚೋಡದು ಹೊರಪಿನಿ ಅಪ್ಪ ಮಂಡೆ ವಚ್ಚೋಡು ಬರ್ಪುಂಡು ಅಂದಿಯಾ ಇಲ್ಲದ ಪೂರ ಜಾಬ್ದಾರಿ ತೂಪುನ ಆಯ್ತಾ ಅಂಚಾಗ ಮಂಡೆ ವಚ್ಚಾಗಿ ಕೊನೆಯಲ್ಲಿ ಮೆಕ್ತಿಲ್ಲ ಐತ ಮಂಡೆ ವಚ್ಚಾಗಿ ಸುಲುಕು ಈ ಸರಿಯ ಪಕ್ಕ ಬಾಕಿ ತಗಲ ಬಾಡು ನಿಕ್ಕು ನಿಕ್ಕು ಇಂಚ ಬಂಡ ಅರ್ಥ ఉంది ನಿಕ್ಕು ನಿಕ್ಕು ನಾನು ಬುಟ್ಟನು ಬಂಡ ಅರ್ಥ ఉంది ಹಾಕುಂಡೆ ಅಪ್ಪ ಯಾನು ಬಂಡ ಕೇಳಿ ಹಾಕುಂಡೆ ಹಾಗೆ ಏತ್ ಮಂಡಲಾತಿ ಈಗ ನೀನು ಜೋಪುಲ್ಲಕ ಹಾಕಡೆ ನಾವು ಪೇಟೆ ತಿಂಗಳ ಬುದ್ಧಿ ಬರಲಾಗ ತುಯನ ಇಲ್ಲದ ಬಿತ್ತು ಏತಿ ಜವಾಬ್ದಾರಿ ಆಗಿ ಅದೇ ಏತಿ ಜವಾಬ್ದಾರಿ ಗೊತ್ತು ನನಗೆ ಅದೇ ಎಂಚಿನ ತಿಗಳೆದ ಕಟ್ಟದ ಓವರ್ ಆಕ್ಟಿಂಗ್ ಮಾರ ಈಗ ದಾದಂಡಿಯ ಅತ್ತ ತಕ್ಕಲ್ನ ಎದುರು ಈರಿ ಅಂಕ ಆ ನಮ್ಮನೆ ಹಾಕೊಂಡ್ಯ ಓ ಬೇಡವ ಬೊಕ್ಕ ಹಾಕನಾಗ ಬೇನೆ ಒಂದೇರೆ ಇಲ್ಲ ಖುಷಿ ಆಗ್ಬಿಡಿ ಪಪ್ಪ ಅಂದ್ರೆ ಒಪ್ಪಂದು ಇರೇ ಗೊತ್ತುಂಡು ಕೋಲು ಗೊತ್ತುಂಡೆ ಒಪ್ಪಂದು ಕೇಬಲ್ ಹೊಡೆದು ರಡ್ಡು ಜಾಸ್ತಿ ಬುಡುಂಬ ಬುಡುಂಡ ಬೇನೆ ಆಯ್ತೀನಿ ಅಂಕ ಆಂಡ್ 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 ಇಂಚ ಮಲಗಿ ಓ ನಮ ಏನ್ ನಿಂಗೊಂದು ಬೈದ್ರೆ ಅದು ಪಪ್ಪಗ ಮನೆ ಕಂತ ನಮಿ ಅದೇ ಒಂಜಿ ಸಮಾಜಕ್ಕೆ ಒಂಜಿ ಆದರ್ಶವಾಯಿನ ಪಪ್ಪ ಬಂಡ ಈರೆ ಮಾರ್ರೆ ಯಾನ್ ಇದೇ ಮುಟ್ಟ ಗಂಗಾಸರ ಬರ್ನಾಗ ಈರೆಗ್ ಕಣ್ಣವಂತೆ ಬರ್ತಿನ ಉಂಡೆ ಅವಂದಿಯ ಇಲ್ಲ ಮುಚ್ಚುವ ಭಾಷದ ಅಂತಾನೆ ಬಂಡ ಒಂಜಿ ಅರ್ಥ ಹೊಡಿ ದಾ ಎಂಟ ಜಮಿ ಈರು ಒರೋನೆ ಪ್ಲೇಟ್ದೇ ಚೇಂಜ್ ಮಾಡ್ ಪಿರ್ರವ್ರದ್ದು ಆಯವ ಇದೆ ನಮ್ಮ ನರ್ಮದ ಒಂದು ಪಣ್ಣ ಕೇಳೋಡಿಯ ಆಯ ಪಪ್ಪ ದಾಯ ಬುದ್ಧಿಮಂತ ಪಾರ್ ತುಕೆ ಟೆಂಪದ ಕೀ ಕೊರ್ಲೆ ಕೊರಿಯಾ ಆಯ ಕೊರ್ನ ನಂಗ ಗಾಲಿ ಸರ್ಬ ಟೆಂಪದ ಕೀ ಕೊರ್ಲೆ ಪಪ್ಪ ಕೀ ಕೊರಿಯಾ ಈಜಿ ಕೀ ಟೆಂಪದ ಉಲಾಯ ಉಂಡು ಅಡ ದೆತ್ತೋ ಓ ನಾನ ಬಿರ ಬರ್ಪಂಡ ಒಂಜಿ ವಾರ್ನ ಮಾಡೋದು ಬಲ್ಲ ಮಾರ್ರೆ ಈ ದಿನ ನಮ್ಮ ರಡ್ಡು ಜನ ತೀಕದು ಊರು ಬಾಬು ಅತ್ತ ಇರು ಮಲ್ಲ ಮಗೆ ಊರ್ರಿ ಅತಿ ರಿಂಚ ಬೆರಿ ಬಾಡ್ದುಂತಾರೆ ಆಯ ಪಿರವದ ಮೇಟಿ ಬೈದನ ಇರಕ್ಕೆ ಸಡನ್ ಗೊತ್ತಾಯಿ ನಿಂಚೆವು ಆ ಸೆಂಟ್ ಮಾಡುತ್ತೆ ಆಯ್ತ ಕಮ್ಮೆನ ಬೈದಿನಿ ಅದ ಈ ನಮೂನೆದ ಗಂಗಸರದ ಕಮ್ಮೆನ ಇರೆಗ್ ನಾಟದಿಜಿ ಅಯ್ನ ಪುನಕ್ಕ ಬಣ್ಣ ₹8 ಸೆಂಟದ ಕಮ್ಮೆನ ಬೈದಿನಿ ಕೊಲ್ಲಿ ಸತ್ಯ ಇನ್ನಿದಾಲ ಜೀನಿ ಇನಿವರಿಯಾಗಿ